Hi guys, good morning. Welcome to my new vlog. ಎಂಚೊಲ್ಲರ್ ಮಾತೆರ್ಲ ಸುರ್ಕದ್ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಎನ್ನ 100 ಸಬ್ಸ್ಕ್ರೈಬರ್ ಆಯರ್ ಐಕಾದ್ ಥ್ಯಾಂಕ್ ಯು ಸೋ ಮಚ್ ಏರ್ ಪೂರ ಸಬ್ಸ್ಕ್ರೈಬ್ ಅಂತೆರ್ನ ಮಾತೆರೆಗ್ಲ ಸೊಲ್ಮೆಲು ಬೊಕ್ಕೊಂಜಿ ಗುಡ್ ನ್ಯೂಸ್ ತಾದ ಪಂಡ ಎಂಕಲ್ನ ಭುವಿಗ್ ಇಡವಲ್ಲ ಎಂಕಲ್ನ ಭುವಿಗ್ ತಮ್ಮೆ ಬರ್ಬಿನ ತಂಗಿ ಬರ್ಬಿನ ಭುವಿಗೆ ತಂಗಿ ಬರ್ತಂದು ಕೋಡೆ ಅಕ್ಕನ ಡೆಲಿವರಿ ಆಂಡ್ ಅಂಚ ಕೋಡೆ ಪಂಡ ಅರೆಗ್ ಡೆಲಿವರಿ ಡೇಟ್ ಆದಿಜ್ಜಾಂಡ್ ಕೈತಲ್ ಬತ್ತಿಜ್ಜಾಂಡ್ 24th ಕೊಡ್ದಿತ್ತೀನಿ ಬಟ್ ಕೋಡರೆಗ್ ಪೇನ್ ಪೂರದಾಲ ಇಜ್ಜಾಂಡ್ ಈವ್ನಿಂಗ್ ಆನಾಗ ಒಂಚೂರು ಪೇನ್ ಸ್ಟಾರ್ಟ್ ಆಂಡ್ ಅಂಚ 7 o'clock 7:15 ಅಂಚಲೆ ತೊಂಪೋಯರು 8:40 ಅನ್ನಾಗ ಡೆಲಿವರಿ ಆಂಡ್ ಓ ಬಾಬಾಯ ಪೊನ್ನು ಬಾಬಾ ಎಂಕ್ಲಿಗೆ ಕುಡೊಂಜಿ ಮಗಲ್ ಬತ್ತಲ್ಲ ಎಂಕ್ ಒಂಚೂರು ಮೊಲೆಗೆ ಒಂಚೂರು ಬೇಜಾರು ದಯಪಂಡ ಮೊಲೆಗೆ ಹೋಗಿ ಬಾಬಾ ಹೊಡಿತೀನಿ ಅಲ್ಲ ಡೆಲಿವರಿ ಆದ ಜಿಜು ಡೆಲಿವರಿ ಆಂಡ ಡೆಲಿವರಿ ಆದ ಬಕ್ಕ ಜಿಜಿನ ಕಾಲ್ ಮಾಡ್ತು ಬಂಡೇರು ದಿವ್ಯವಲ್ಲ ಲೌಡ್ ಸ್ಪೀಕರ್ ದಿಲ್ಲ ಬಂಡೇರು ಲೌಡ್ ಸ್ಪೀಕರ್ ದಿಯೆ ಭುವಿ ಅಮ್ಮ ಪೆದ್ದೇರಿಯಾ ಬಂಡೇರ ಈಗ ಓ ಬಾಬಾ ಅಂದು ಕ್ಯೂರಿಯಾಸಿಟಿ ಇಟ್ಕ್ಯಾರಂತಲ್ಲ ಜಿಜು ಬಂಡೇರು ಪಿನ್ನಿ ಬಂಡೇರು ಮೊಲ್ಲ ದಾದಿ ಕೇಂಡಲ್ಲ ಈಗ ಪೊನ್ನು ಬಾಬಾ ಬಂಡೇರು పొన్ను చెప్పే అబ్బో పొన్ను బాబాని ఉండాలి అలాగే పొన్ను బాబా దయపడిచి బండ కుజాలో ఇప్పుడు అలా ఇక ఈయనింది నెయ్యి పుర కట్టకపోతాను ఎండ పనులు చీచి నెయ్యి కట్టలే బాలే కుజాలో ఇప్పాలి ಬಂದ నెయ్యి పుర కట్టని పొందుల అండ పొన్ను బాలే ఇష్టండు ఆన్ బాలే కుజాలో ఇప్పుజిగా జొందు తూయరపండు ఆన్ బాలే ಉಪದ್ರಪ್ಪನು ಮತ್ತೆ ಒಂಜಿ ಪುಲ್ಲಗಾಂಡೆಲ್ಲ ಕೊಂದಲ್ ಎಂಕಲ ನಿದ್ರೆಜ್ಜಲೆಗ್ಲ ನಿದ್ರೆಜ್ಜಿ ಚಿಚಿ ಪೊಯ್ಯಿ ಚಿಕ್ಕಿ ಬಣ ಅಂಚ ಈತ ಪಿದಾರ್ದೆ ಎಂಕಲು ಒರ್ಂಬ ಗಂಟಾಂಡು ಒರ್ಂಬ ಕಾಲಾಂಡು పోందుల్లా అంత ఖుషి బాబేరేగు ఖుషి అంత కూడా అర్జెంట్ మన మమ్మీ నాకు దాల కొనదిజ్జాండు అర్జెంట్ దాకా కూడా అర్జెంట్ పోనాక మమ్మీ నాకు దాల కొందిజ్జాండు అంత ఇన్ని పూర దాదాపుర ಬೋರ್ಡ್ ತುಲವೆನ್ ಪೂರ ಪತಂ ಪೋಂದು ಅರ್ಜೆಂಟ್ ಒಂಜಿ ರಡ್ಡ್ ಡ್ರೆಸ್ ಅದ ನೈಟ್ ಅದನ್ನ ಪತಂ ಪೋತೇರು ಮಮ್ಮಿ ಅರ್ಜೆಂಟ್ ಬೊಕ್ಕಾರ್ಲೆಗ್ ಪಂಡ ದಾದ ಪಂಡ ಪೇನ್ ಬತ್ತಿಜ್ಜಾಂಡು ಸಡನ್ ಅಲ್ಲಿಗೆ ಈವ್ನಿಂಗ್ ನಾನು ಪೇನ್ ಬರ್ತೀನಿ ಅಂಚ ನಾರ್ಮಲ್ ಇತ್ತಲ್ಲ ನಾರ್ಮಲ್ ಇತ್ತಲ್ಲ ಈವ್ನಿಂಗ್ ಏನು ಬಂದಾಗ ಪೇನ್ ಪೊನಂತಲ್ಲ ಅಂಚ ಸಡನ್ ಎತ್ತಬಹುದು ಸಡನ್ ಡೆಲಿವರಿ ಆ್ಯಂಡ್ 7:15 ಮುಂತುಡ್ದು ಪೋತಿರಕಲು ಅಡೆ ರೀಚ್ ಆನಾಗ ಒಂಜಿ 8 ಅದು ಉಪ್ಪಕುಲ್ 8 ಹತ್ತಂಡ 7:30 ಬತ್ತಗ ಅಂಚ ಅದುಪ್ಪು ಅಡ್ ಪಕ್ಕ 8:40 ಅನ್ನಾಗ ಡೆಲಿವರಿ ಆಯ್ತು 9 o'clock ಅನ್ನೋ ಕಾಲ್ ಬೈದಿನಿ ಎಂಕ್ಲೆಗ್ ಕೊಡೊಂಜಿ ಕಿನ್ನಿ ನ್ಯೂ ಮೆಂಬರ್ ಆಯ್ರು ಎಂಕ್ಲೆ ಇಲ್ಲಾಗ ನ್ಯೂ ಮೆಂಬರ್ ಬತ್ತೇರು ಅಂಚ ಎಂಕ್ಲು ಹಾಸ್ಪಿಟಲ್ಗೆ ಪೋದು ಬರ್ಪ ತೂಕ ಎಂಕ್ ಅಲ್ಪ ವೀಡಿಯೋಸ್ ಮಲ್ಪರಾಂಡ ಏನು ಮಲ್ಪು ಅಲ್ಪ ತುಕ ದಾದಾಪುಣ ಪೈ ಕ್ಯೂರಿಯಾಸಿಟಿ ಭುವಿ ಓಯ್ ಅಪಲಿ ಓಯ್ ಓಯ್ ಏಲಿಯನ್ ಹಾಯ್ ಅಕ್ಕ ಮಂಡಲ ತೆಮಗೆ ಎಂಚ ಮಂಡ್ಯಾರೆ ಓಲು ಉಲೈ ಓಲ್ ಚಂಡಿ ಆತ ನೀರೇಗ ಓಲ್ ಚಂಡಿ ಆತನ್ ತೋಜಲೆ ಓಲ್ ಮುಲ್ಲಿಗೆ ಶೋಕು ಜಾಕೆಟ್ ಪಾಡ್ಪಾದು ಯಾನ್ ಚಂಡಿ ಮುದ್ದೆ ಆತಿ ಬಾಲೆ ಮೂಲೊಪ್ಪಲತ್ತೆ ಅಂಚಾಲೇನ 200 ಪುರ ಜನ ಅಂಚೆ ಯಾನ ಮುಲ್ಪ ಫುಲ್ಲೋಡಾಂಡು ಕಾಣೆ ಬಾಲೆ ತೀರ್ಬೋದಿತ್ತ ನನ್ನ ಬಯ್ಯ ಒಂಜಿ ಒರ ಪೋದು ಬರೋಡು ಬಂಡಾಕ್ಲಿಗೆ ಅಕ್ಕ ಒಂಜಿ ಚೂರ್ನ ಕಂಡದ ಕಜಿಪ್ ಮಲ್ತದ ಮಿನಿ ಕೊರಡು ಮೂರ್ದು ಪುರ ಅಂಡು ಚೂರ್ನಂಡೆ ಕೆಮ್ಮುಂಡು ಬಾ ಫುಲ್ ಕೆಮ್ಮುಂಡು ಅಂಚ ಮೂರ್ದಾಂಡು ನನ್ನ ಚೂರ್ನ ಕಂಡೆಗೆ ಕಡೆಯೋಡು ಕಡೆದಾಯ ಬೊಕ್ಕ ಬಯ್ಯಾಡು ಒಂಜಿ ಉಲ್ತೊಡ್ದೊಂಜಿ 3 ಗಂಟೆ ಪೋಣ 4 ಗಂಟೆಗೆ ಅವ್ರು ರೀಚ್ ಅವಲೈತೆ ಅಂಚ ಪುರ್ತಕ್ಕೆ ಪೋಲಿಂದೆ ಫುಲ್ ಖುಷಿ ಇಟ್ಟಲ್ಲ ಎಂಚೋಡು ಬಾಬಾ ಕ್ಯೂಟ್ ಬುಲ್ದ ತೂನದ ಶೋಕುಂಡು ಇಲ್ಲ ಕನ್ನಡ ಅಂದ ಅಪ್ಪುನೆಂಕ ಮುಲ್ಲ ಮಕ್ಕರು ನಮ್ಮ ಕೊನಕನಿ ರೇಪ ಬರ್ಪಿನಿ ಇದಕ್ಕೇನೋ ಅಂತಲ್ಲ ಅವಲ ಮೇಡಮ್ ಗುರ್ತನ ಪತ ಬೈದ್ವಲ್ಲ ಮುರಣಿ ಮುಟ್ಟ ಅಣ್ ಬಾಬಾ ಅಂತಿತ್ತಂಡು ಇತ್ತೆ ಪೊಣ್ಣು ಬಾಬಾ ಬೋಡಿಗೆ ಅಲ್ಲಿಗೆ ಅಲ್ಲಿಗೆ ಒಂಜೇ ಪೋಡಿಗೆ ಪೊಣ್ಣು ಬಾಲ್ಯ ಕುಜಾಲ ಇಪ್ಪುಣ ಅಂದು ಕುಜಾಲ ಇಪ್ಪುಜು ಮದೇರ್ನ ಫುಲ್ ಖುಷಿ ಕ್ಯೂಟ್ ಓಕೆ ನಾನು ఇచ్చావే సెకండ్ ట్రిప్ హాస్పిటల్కి పోందుల అక్కర్ల మళ్ళీ చాలా వనస్ల కొర్రలు ఒక్క ఎక్కడ ఆత సరియాత బాలేని కూతిన టైమింగ్ ఆదిత్తండు ఇంట్లో పిట్టి మూలు బರೋ ಒಂದುಲಲು
ಅಂಚ ಲೆಗ್ಲ ಸರಿ ಆತಜಿಗೆ ತೂಕಿನ ಪೊಯ್ ಪನೊಂದಿತ್ತಲ್ಲ ಅಂಚ ಮುಲ್ಪ ಅಲ್ಪ ಜೋರು ಬರ್ಸ ಬರೋದು ಪನೊಂದಿಲೇರು ಬರೋಚ್ಚಿ ನಿಕ್ಕಲು ಬರ್ಸ ಬರೋದು ಉಂಡು ಅಣ್ಣ ಮುಲ್ಪ ಫುಲ್ ದೊಂಬು ಪೊಯ್ ಇಂಕ್ಲೆಗ್ಲ ಕರೆಕ್ಟ್ ಆತಜಿ ನಿಂಗೆ ಬೊಗದಾಲ ವೀಡಿಯೋ ಮನ್ಪರ್ಲ ಆಯ್ಜಿ ನಿಂಗೆ ಖುಷಿ ಕೈಕರ್ಲ ಒಂದೊಂದಿಜ್ಜಿ ಒಂಜಿ ಇಟ್ಟು ಆತ ನಮ್ಮನೆ ಖುಷಿ ಒಂದು ಐಟಮ್ ಜೊತೆ ನಗು ಅಂಚ ನಿಂಗೆ ಕುಲಿತ್ತೆ ಓಂದಿಲ್ಲ ಹಾಸ್ಪಿಟಲ್ಗೆ ಓಂದಿಲ್ಲ ಓಂದಿಲ್ಲ ನಮ್ಮ ಆರು ಮೇಲಾನೆ ಹೋಗ್ಬೋದು ಮೊಲೆಗೆ ಸ್ಪೀಡ್ ಕೊಡು ಯಾನ್ ಸ್ಪೀಡ್ ಕೊಡು ಮೊಲೆಗಾರ ಹಚ್ಚರ್ ಹೋಯ್ಲ ಕಾವಲ್ಲಿ ಅಚ್ಚರ್ ಗಾಡಿ ಹೊಡೋದು ಅಚ್ಚರೇ ಅರ್ಜಿನಲ್ಲ ಜಾಲಿ നേരത്തെ ഫാസ്റ്റ് വലിപ്പോനാ അന്നത്തെ പോയി അയ്യോ പാടിൽ മുന്നിൽ എന്തെല്ലാം പുള്ളി ಹಾಸ್ಪಿಟಲ್ ರೀಚ್ ಆಯ ಜಸ್ಟ್ ಇತ್ತವತ್ತು ರೀಚ್ ಆಯ್ನ ಆತ್ರೆ ಇಂದು ಏಪ್ನೇ ಸರ್ತಿಯಾ ಎರಡನೇ ಸರ್ತಿ ಬರೋದಿಲ್ಲ ಅಲ್ಲಿ ಕಲ್ವೇದಿ ಮಮ್ಮಿ ಬಡ್ಸ ಬರ್ಪುಂಡು ಒಂಡೆರ ಅಂಡಲ್ಲ ಎಂಕುಲು ಹಠಾಟ್ ಬತ್ತೀನಿ ಮುಂತುನಾಗ ಬಡ್ಸನೇಜಿ ದುಂಬು ಸುಳ್ಳು ಬನ್ನಿ ಯಾರು ಎಂಕುಲು ಬರ್ಪ ಬಂದು ಸುಳ್ಳು ಬನ್ನ ಅಂದ ಅದೇ ಮಗ ಜೋರು ಬಡವು ಒನ್ನಾಗ ಲೋಕೈಜಿ ಬಡವು ಅಂಚ ಮ್ಯಾಗಿ ಅಂತ ಕೊಡ್ಕಂದ್ರೆ ಪಾಪ ಒಂಜಿ ಮ್ಯಾಗಿ ಅಂತ ಕೊಡ್ಕೊಂಡು ಕಂಚನೆ ನೀರ್ಲದಿಯೇ ಕೈದಪ್ಪಿಗೆ ಉಂಟರ ಬಿಡೋದಿಜ್ಜಲ್ಲ ಇಂಕ ಬಡಾಪುಡು ಬಡಾಹುಡು ಬಂದಾಗ ಡ್ಯಾಡಿ ನುಡಿಗೆ ಬತ್ತೀನಿ ಅದು ಕೈ ಪಾಡೊಚ್ಚಿ ಬಂದಾಗ ಡ್ಯಾಡಿ ನುಡಿಗೆ ಬರ್ತೀನಲ್ಲ ಡ್ಯಾಡಿ ನುಡಿಗೆ ಬಂದಾಗ ಗಾಡಿ ಒಂದಲ್ಲಿ ಹೋಗ್ಲಿ ತಿಂಟುಲಿ ತಿಂದ್ರ ಇದೆ ನಿಕ್ ಮೂಲ್ ಬತ್ತದು ಬಡಬುಡು ಕಲ್ಕೊಂಡು ಚಿ ದಾದ ಹೋಗಿ ಕರಡ್ಲೆ ಬಯ್ಯ ವನಸ್ಪುರ ಕೊಟ್ಟು ಬರ್ತಾಂ ನನ್ನ ಇಂಕುಲ್ಲ ಮೀದು ವನಸಾದ ಜಪ್ಪು ನನ್ನ ಕದಾದ ಅನ್ಕೊಂಡು ಬೂಲು ಹಾಕೊಂಡು ನೀರ್ಲಿಜ್ಜಿ ಪಪ್ಪ ಎಂತ ಮುಜೆ ಜನ ಹಾಕೊಂಡು ಹಾಸ್ಪಿಟಲ್ ಇಂಕ ವೀಡಿಯೋ ಮನ್ಪರ ಆಯ್ತದೆ ಪಂಡ ಮಸ್ತ್ ಜನ ಇರ್ತಾರೆ ಅಂಚೆ ಇಂಕ ಅಲ್ಪ ಕಂಫರ್ಟ್ ಆಯ್ತು ಒಂಚೂರು ವೀಡಿಯೋ ಮನ್ಪರ ನಮ್ಮನೆ ಅಂಡ ಮಲ್ಲೆ ಜನ ವೀಡಿಯೋ ಬಂದೋಲಿ ಇಂದು ಮಸ್ತ್ ಜನ ಅಲ್ಪ ಪ್ರೆಗ್ನೆಂಟ್ ಲೇಡಿನ ಕುಪ್ಪನಾಗ ಡೆಲಿವರಿ ಅದು ಮಸ್ತ್ ಜನ ಉಪ್ಪನಾಗ ಅವು ಸರಿ ಆಯ್ತು ಪಂಡಲ್ಲ ಅಂಚ ಧ್ಯಾನ ವೀಡಿಯೋ ಮನ್ಪರ ಹೋಯ್ಜಿ ಮೂಲ ನರ ಕಟ್ಟು ನರ ಕಾಲ್ಪಿ ಮೂಲ ಮಸ್ತ್ ಪಂಡ ಮಸ್ತ್ ಖುಷಿ ಅವ್ನು ಮಲೆ ಮಂದಿ ಕಡಪುಡು ಅಲ್ಪಿ ಉಡುಪು ಜಲೀನಿ ಮೇಡಮ್ ಮ್ಯಾಗಿ ತಿನ್ನೊಂದಿಲ್ಲೇರು ಒಂದಾಗ ಲೋಕೈಜ ಅಂದ್ ಬಡ ಹುಡು ಪಾಪ ಮೊಲಿ ಇತ್ತ ಒಂಚೂರು ನಾಟಕ ಅಂತ ಒಂದಿಲ್ಲ ಅಲ್ಲಿ ಎಂಕಲ ಖುಷಿ ಒಂದುಂಡಾವೆ ಪುಣ್ಣತೆ ಒಂದು ಒರಣೆ ಮುಟ್ಟ ಆನ್ ಬಾಬಾ ಒಂದಿತ್ತಲ್ಲ ಅಲ್ಲ ಆಣ ಮಾಡು ಪೊನ್ನ ಮಾಡು ಅವಿನ ಅಮಸರಡ್ ಮಂದಿನತ ఒక ಬಡವಾತನತ ಪಂಜಿಗೆ ಅಂತ ಶೋಕ್ ಆತನು ಜೋರ್ ಬಡನಾಗ ಬ್ಯಾಗಿ ಶೋಕ್ ಆದತ್ತು ಬಡನಾಗ ಏನಲ್ಲ ಪೂರಲ್ಲ ಟೇಸ್ಟ್ ಜೋಕುಲ್ನೆಟ್ ಪೊನ್ನಾವಡ ಆನವಡು ವಾಂಡಲ ದಾನೆ ದೇವರ ಕೊರ್ನ ಎಂಕ್ಲೆ ಒಂದು ಮಸ್ತ್ ಖುಷಿ ಉಂಡು ಮಸ್ತ್ ಮಸ್ತ್ ಆಣೊಂದು ಆವಡೊಂದು ಆಸೆ ಇತ್ತುಂಡು ಅವೇರೆ ಗಂಡಲ ಆತೆ ಒಂಜಿ ಫಸ್ಟ್ದ ಪೊಣ್ಣು ಪುನಗ ಸೆಕೆಂಡ್ ಒಂದು ಆವಡೊಂದು ಆಸೆ ಒಪ್ಪುಡು ಅಣ್ಣ ಮಲ್ಲೆಜ್ಜಿ ದೇವರ ಕೊರ್ನ ಕ್ಯೂಟ್ ಕ್ಯೂಟ್ ಇಲ್ಲ ಒಂಜಿ ಕಿನ್ನಿ ಬಾಲೆ ನಮ್ಮ ಎತ್ಕೊಂಡಲ್ಲ ತೂನಾಗ ಒಂಜಿ ಐತ ಒಂಜಿ ಖುಷಿಯೇ ಬೇತೆ ಕೊಂಡ ಟಾಪುನು ತೂಯೆಲ್ಲ ಇಂಗ್ಲ ಬುವಿಲ ಅಂಚನೆ ಇತ್ತಲ್ಲ ಇಲ್ಲಪ್ಪನಾಗ ಇಂಕ್ ಈ ಬಾಲೆಂತೂನಾಗ ಒಂಜಿ ಬುವಿಲ ಇಲ್ಲಪ್ಪನಾಗದ ಅಪ್ಪಗೆ ಯಾನ್ಲ ಅಪ್ಪಗ ಹಾಸ್ಪಿಟಲ್ ಇತ್ತೆ ಮಮ್ಮಿನ ಮಕ್ಕಳಿಗೆ ಹಾಸ್ಪಿಟಲ್ಗೆ ಹೋದಿತ್ತದೆ ಪಂಡ ಮುಲ್ಪ ಎಂಕ್ಲೆಗೆ ಜನ ಇಜ್ಜಾಂಡು ಇಲ್ಲ ಪಪ್ಪ ಯಾನ್ ಮಾತ್ರ ಇದ್ದೀನಿ ಅಂಚೆ ಯಾನ್ಲ ಅಲ್ಪ ಹಾಸ್ಪಿಟಲ್ ಡೇ ಸ್ಟೇ ಆದಿತ್ತೆ
ಇತ್ತೆ ಮೊಲ್ಲೆಟ್ ಸೆಕೆಂಡ್ ದ ಬಾಲೆ ರೇಟ್ ಮೂಲಲ್ಲತ್ತಿ ಚೋರೆ ಪಾಟೆ ಮೊಲೆನ್ ತಗೊಂಡ್ರಜ್ಜಿ ಜನ ಬೋದು ಐಕ್ ಚಾ ಮೊನ್ನೊಟ್ಟಿಗೆ ನಮ್ಮ ಕೊಲ್ಲೋಡಾಂಡ್ ನಿಕ್ಲೆ ಗಿನಿತೇನೆ ಈ ವಿಡಿಯೋಸ್ ಲೈಕ್ ಆಗಿತ್ತಂದ ಒಂಜಿ ಲೈಕ್ ಮುಲ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಆಲೆ ನನ್ನ ಚಾನಲ್ಗೆ ಇಂಕ್ ಮಸ್ತ್ ಖುಷಿ ಆವೊಂದುಂಡು ದಾಯಪಾಂಡ ಯಾನ್ 0 ಸಬ್ಸ್ಕ್ರೈಬರ್ ಇತ್ತಿನಾಲಿ ಇತ್ತೆ ಇಂಕ್ ಒಂಜಿ 100 ಸಬ್ಸ್ಕ್ರೈಬರ್ ಕ್ರಾಸ್ ಆತೇರ ಅಂಚಾನೆ ಮಸ್ತ್ ಖುಷಿ ಆವೊಂದುಂಡು ಇಂಚೆನೆ ಮೋಕೆ ತಶ್ಕೊ ಆವೊಂದುಪ್ಪಲೆ ಏಪಾಗ್ಲ ನಾತೇನಂದು ಎಡ್ಡೆ ವಿಡಿಯೋಸ್ ಪಾಡ್ರೆ ಟ್ರೈ ಮಲ್ಪಯಾನು ದಾಲೇಜಿ ನಿಂತ ಡೇ ಫುಲ್ ಹಾಸ್ಪಿಟಲ್ ಡ್ಯಾಂಡ್ ಹಾಸ್ಪಿಟಲ್ ಬೂಪಿನ ಹಾಸ್ಪಿಟಲ್ ಬರ್ತೀನಿ ಕಾಂಡೆ పోయిని మధ్యాహ్నం ಬರ್ತೀನಿ ఎప్పుడో బయట పోయిని ಬರ್ಪುನು ಗ್ರ್ಯಾಂಡ್ ಡೇ ಫುಲ್ ಹಾಸ್ಪಿಟಲ್ ಆಂಡಿನಿ ಅವನ್ನೆಲ್ಲ ಒಂಜಿ ಖುಷಿಗೋಸ್ಕರ పోయిನ ಹಾಸ್ಪಿಟಲ್ಗೆ ಅಂಚಾದ ಒಂಚೂರು ಮಸ್ತ್ ಖುಷಿ ಉಂಡು ನಾನು ಒಂಜಿ 2 days ಡಿಸ್ಚಾರ್ಜ್ ಆವೇರಿಂದ ಆಪುಂಡು ಕೊಂಚ ನೋಡಾಂಡ ಐತ ಲೇಡಿ ಗೋಸ್ಕರ ಹಾಸ್ಪಿಟಲ್ ಮಸ್ತ್ ಬಣ್ಣ ಮಸ್ತ್ ಶೋಕ್ ಆತಂಡು ಇನ್ನೇನು ಪೋಯತ್ತೆ ಭಾರಿ ಶೋಕ್ ಆತಂಡು ಭುವಿನೆಟ್ ಡೆಲಿವರಿ ಅನ್ನಾಗ ಆತಿಜ್ಜಾಂಡ ಹಾಸ್ಪಿಟಲ್ ಅಪ್ಪಗಲ್ಲ ಅಲ್ಲಲ್ಲ ಅಲ್ಪನೆ ಹಾಕಿನಿ ಅಪ್ಪಗ ಆತಿಜ್ಜಾಂಡ ಅದು ಶೋಕ್ ಇಜ್ಜಾಂಡ ಹಾಸ್ಪಿಟಲ್ ಇತ್ತೆ ಪೊಸತ್ ಬಿಲ್ಡಿಂಗ್ ಪುರ ಅದು ಮಸ್ತ್ ಶೋಕ್ ಆದಿತ್ತಡು ಮಂಡ್ಯದಲ್ಲ ಅಂತ ಡಿಸ್ಚಾರ್ಜ್ ಆವೇರಿಂದ ಆಪುಂಡು ಇಂಥ ಈ ವಿಡಿಯೋ ನಾನು ಇಡೇಗೆ ಎಂಡ್ ಮಲ್ತೊಂದು ವಿಡಿಯೋ ಇಷ್ಟ ಆದಿತ್ತಿಂದ ಒಂಜಿ ಲೈಕ್ ಮಲ್ಪಲೆ ಅಂಕ ಎನ್ನ ವೀಡಿಯೋಸ್ ಲಾದಾಂಡಲ್ಲಿ ನಿಕ್ಲೆ ಪರೋಡಿದ್ದಂಡೆ ಕಮೆಂಟ್ಸ್ ಮಲ್ಪಲೆ ಅಪ್ಪಗೆ ಹಿಂಗೆ ಗೊತ್ತಾಪುಂಡು ಎನ್ನ ವೀಡಿಯೋಸ್ ಕರೆಕ್ಟ್ ಬರೋದುಂಡ ಅಂತ ದಾದಾಂಡಲ್ಲಿ ಓಲಾಡ ಮಿಸ್ಟೇಕ್ ಮಲ್ತೊಂದುಲ್ಲ ನಾನು ಹಿಂಗೆ ಗೊತ್ತಾಪುಂಡು ಇದು ನಿಂಗೆ ದಾದ ಮಿಸ್ಟೇಕ್ ಮಲ್ತೊಂದುಲ್ಲ ಅಂತ ಗೊತ್ತಾಪ್ಜಿ ಕಮೆಂಟ್ಸ್ ಪಲ್ಲೆ ಹಿಂಗೆ ದಾದಾಂಡಲ್ಲ ಚೇಂಜಸ್ ಆವಡಿತ್ತು ನನ್ನ ವೀಡಿಯೋಸ್ ಬಾಯ್ ಬಾಯ್